ತುಳೂರು ಚಾವಡಿ ಬೆಂಗಳೂರು ಮಕ್ಕಳು ಮಸ್ತ್ ವರ್ಷದಿಂಚಿ ತುಳಿತ ಸೇವೆ ಮಲ್ತೊಂದುಲ್ಲೆರ್. ಬೆಂಗಳೂರುದ ನಗರಡು ತುಳು ಭಾಷೆದ ಬಿಳಚಿಲಗಾದ ಮಸ್ತ್ ಸೇವೆ ಮಲ್ತೊಂದುಲ್ಲೆರ್. ಇತ್ತೆ ಅಕುಲು ಒಂಜಿ ಪೊಸತ್ ಕಲ್ಪನೆ ಮಲ್ತೊಂದೆರ್. ಐತ ಪ್ರಕಾರ ಜೋಕ್ಲೆ ಪದಕುಲನ್ನು ಬಂದ್ಪುನಂಚಿತ್ನ ಎಲ್ಲಿ ಜೋಕ್ಲೆಗ್ ಆಕರ್ಷಣೆ ಆಪುನಂಚಿತ್ನ ಪದಕುಲೆನ್ ಬರೆಪಾದು ಬರೆದನೇನು ಪ್ರದರ್ಶನ ಮಲ್ತದು ಜೋಕ್ಲೆಗ್ ತುಳು ಭಾಷೆದ ಬಗ್ಗೆ ಪ್ರೀತಿ ಮುಟ್ಲೆಕ್ಕ ಮಾಲ್ದೇರು. ಇನಿ ಅಪ್ಪೆಮ್ಮೆ ಪೂರ ಪೇಟೆಗೆ ಪೋತೇರು. ಹಳ್ಳಿದ ಸಂಬಂಧ ಕಡಿಮೆ ಆತನು. ಇಲ್ಲದ ಬರಿ ಇಲ್ಲದ ದೇವರ ಪೂಜೆಲು ಪಕ್ಕ ನವರಾತ್ರಿ ದೀಪಾವಳಿ ಇಂಚಿನ ಮಾತ ಪರ್ಬಲು ಮಾತ ಕಮ್ಮಿ ಆತನು. ಅಂಚಾದ ನಮ್ಮ ತುಳುತ ಭಾಷೆ ತುಳುತ ಸಂಸ್ಕೃತಿ ತುಳುತ ಆಚರಣೆಗಳು ಪೂರ ಕಮ್ಮಿ ಆತನು. ಆ ಸಂದರ್ಭಡು ತುಳುವೆರ ಚಾವಡಿ ದಾಖಲೆ ಮಾಡ್ಕೊಂಡು ಈ ಪ್ರಯತ್ನ ಭಾರಿ ಎಡ್ಡೆ ಜೋಕ್ಲೆಗೆ ವಿಶೇಷವಾದ ಮಿತ್ತ ಜನಾಂಗಗೂ ತುಳುತ ಬಗ್ಗೆ ಅಭಿಮಾನ ಪ್ರೀತಿ ಗೌರವ ಮುಡ್ಲೆಕ್ಕ ಮಾಡ್ಕೊಡು. ಆ ಪ್ರಯತ್ನಗೆ ಪೂರ್ಣ ಆಶೀರ್ವಾದ ಉಂಡು, ಪೂರ್ಣ ಪ್ರಯತ್ನಗೆ ಅಭಿನಂದನೆಯುಂಡು. ನನ್ನ ಮಿತ್ತಿಗೆ ನಮ್ಮ ಜೋಕ್ಲೆಗೆ ಹೆಚ್ಚಿನ ಪ್ರೇರಣೆ ಕೊಡೊಂದು ನನ್ನ ಆಲೋಚನೆ ಪ್ರಾರ್ಥನೆ ಮಾಡಿದ್ಮೇಲೆ ಎನ್ನ ಪುಲ್ಲಿ ಅಲ್ಲಿ ಸಾಧಾರಣ ಈ 10 ವರ್ಷಕ್ಕೆ ತುಂಬು ನನ್ನ 4ನೇ ವರ್ಷ ಪುರಾಗ ದಾನೆ ಮಾತಲ್ಲ ಬೇತೆ ಭಾಷೆ ಪಾತ್ರ ಕೇನತ್ತು ಜೋಲಿ ತುಳು ಮಾತ್ರ ಪಾತ್ರ ಕನ್ನಡ ಪಾತ್ರನ ತುಳು ಕನ್ನಡ ಪಾತ್ರ ಬಲ್ಲಿ ಬಂದು ಅಲ್ಲಿಡ್ದವರ ತುಳು ಸಮ್ಮೇಳನ ಮಾರ್ಪಣಿಸಿದ ಪ್ರೇರಣೆ ಇಂಕ ಬತ್ತಿದ್ದಾನೆ ಅಂಚಿನ ಜೋಕ್ಲೆ ಹಿಡಿದು ನಮಗೆ ಪ್ರೇರಣೆ ಮಾರ್ಪಣಿಸಿದ ಕಾಲ ಉಂಡು. ಜೋಕ್ಲೇ ಪ್ರೇರಣೆ ಮಾಲ್ಪಲಿ ಜೋಕ್ಲಿ ಮಿತ್ತು ತುಳು ಭಾಷೆನ ಸಂಸ್ಕೃತಿನ ನಡಪಾಡೋದು ಪಾಡೋದು ಏನು ಆಸೆ ಮಾಡಿ